ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಪಿಂಗರ ವ್ಲಾಗ್ಸಿಗೆ ಸ್ವಾಗತ. ಇನಿ ಇಂಡಿಪೆಂಡೆನ್ಸ್ ಡೇ ಸ್ವಾತಂತ್ರ್ಯೋತ್ಸವ ದಿನ ಅಂಚ ಮಾತ ಪಿಂಗರ ವ್ಲಾಗ್ಸ್ ವ್ಯೂವರ್ಸ್ ಅಂಚನೆ ಯೂಟ್ಯೂಬ್ ಫ್ಯಾಮಿಲಿ ನಿಕ್ಲೆ ಮಾತೆರೆಗ್ಲ ಸ್ವಾತಂತ್ರ್ಯೋತ್ಸವ ದಿನದ ಹಾರ್ದಿಕ ಶುಭಾಶಯ. ಇತ್ತೆ ಒಂಜಿ ಬಯ್ಯದ ಪೊರ್ತ ಆತುನೊಂದು ಯಾನೆನ್ನ ಫ್ಯಾಮಿಲಿ ದೊಟ್ಟುಗಿನಿ ಒಂಚೂರು ಶಾಪಿಂಗ್ ಇತ್ತು, ಒಂಜಿ ಎಲ್ಲಿಯ ಶಾಪಿಂಗ್ ಮಾಡ್ತಾರೆ ಇತ್ತುಂಡು ಅಂಚ ಆಯ್ನ ಕಾರಣ ಇಂಕ್ಲುತ್ತೆ ಟೌನು ಪಿದಾಡ್ದ. ಇದು ಆಲ್ಮೋಸ್ಟ್ ಫುಲ್ ಮೂಡಬಾರ್ದಿತ್ತುಡು ಅಂಚನೆ ಬಸ್ಸೆಲ್ಲ ಪನಿಯೊಂದುಂಡು. ಎನ್ನ ಮೆಗ್ದಿ ಕೆಲವೊಂಜಿ ಐಟಮ್ಸ್ ಅವಡು ಬಂದಿತ್ತಾರೆ, ಸ್ಟೇಷ್ನರಿ ಐಟಮ್ಸ್ ಬಕ್ಕಲಿಗೆ ಸ್ಕೂಲ್ ಸ್ಟಾರ್ಟ್ ಆ್ಯರಾಂಡ್. ಸೊ ಕೆಲವು ಐಟಮ್ ದೆತ್ತೊಂದೇರು ಇತ್ತು ಅಂಚನೆ ಒಂಜಿ ಟೌನ್ ಒಂಚೂರು ಪೋದು ಬರ್ಕ ಅಂದಾಂಡ್ ಒಂದು ತಿಂಗಳು ಎಕ್ಕೂರು ರೀಚ್ ಆತ. ಫಿಶರೀಸ್ ಕಾಲೇಜ್ ಎಕ್ಕೂರ್ದ ಫಿಶರೀಸ್ ಕಾಲೇಜ್ ನಿಂಕುಲು ತಗೊಂದುಲ್ಲಾರು ಬರ್ಸೆಲ್ಲ ಬರೋಂದುಂಡು. ಮತ್ತು ಸಿಟಿಗೆ ಎತ್ತನಾಗ ಒಂಚೂರು ಬರ್ಸ ಕಮ್ಮಿ ಅಂಡೆ ಎಡ್ಡೆತ್ತುಂಡು ಮಾತೆಲ್ಲ ಟೂ ವೀಲರ್ ದಕ್ಲು ಪೂರ ಗಾಡಿ ಉಂತಾದ್ರೆ ರೈನ್ ಕೋಟ್ ಪಾಡ್ನೇಟ್ ಬ್ಯುಸಿ ಇತ್ತೇರು. ಸೊ ಸುಮಾರು ದಿನ ಅಂಡ್ ಟೌನು ಪೋವಂದೆ ಕೊರೋನಾ ಪೂರ ಬತ್ತಿನ ಹಿಡಿದು ಬಕ್ಕ ಪೋಯರ್ನೇ ಆತಿಜಿ. ಬಟ್ ಇನ್ನೀ ಪಿದಾಡ್ದ ಬಟ್ ಇತ್ತೆ ಬರ್ಸ ಬರೋಂದಿತ್ತಿನ ಹಿಡ್ದವರ ತೂಗೋಡು ಉಂತೊಂಡ ಎಡ್ಡೆ ಇತ್ತುಂಡು. ಸೊ ಇತ್ತೆ ಪಂಪ್ವೆಲ್ ರೀಚ್ ಆತ. ಪಂಪ್ವೆಲ್ ಫ್ಲೈಓವರ್ ನಿಕ್ಲು ತೂ ರೈಟ್ ಸೈಡ್ ಗುಪ್ಪುನೋ ಪಂಪ್ವೆಲ್ ಫ್ಲೈಓವರ್ ಮಾತೆರೆಗ್ಲ ಗೊತ್ತುಂಡು. ಸೊ ಇಂಕ್ಲು ಹಂಪನಕಟ್ಟೆ ಅಂಚಿ ಪೋಯರಿತ್ತುಂಡು. ಸೊ ಅಂಚೆನ ಕಾರಣ ತಿರ್ತುಡು ಪೋವಂತುಲ್ಲ. ಕೆಲವು ದಿನ ಕನಿನ ಬಕ್ಕ ಇನ್ನಿ ಸಿಟಿದಂಚಿ ಪೋವಂದುಲ್ಲ. ಸೊ ಮಸ್ತ್ ಖುಷಿಲ ಒಂದುಂಡು ಬಿಕಾಸ್ ಸುಮಾರು ದಿನ ಆಡತ್ತೆ ಪೋವಂದೆ ಅಂಚನೆ ಏಪಲ ವೀಕೆಂಡ್ ಪಂಡೈತೆ ಇನ್ನು ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕಡು ವೀಕೆಂಡ್ಲ ಆಂಡ ಜನಕ್ಲು ಪೂರ ರಜೆ ಆಂಡ ಮ್ಯಾಂಗ್ಳೂರ್ ಫುಲ್ ಸಿಟಿ ರಶ್ ಉಪ್ಪುಂಡು. ಬಟ್ ಇತ್ತೆ ಆಂಡಲ ಜನ ಪಿದೈ ಬರಿಯರ್ನೇ ಕೇನೊಂದಿಜ್ಜೇರು ತೋಜುಂಡು. ಮಸ್ತ್ ಖಾಲಿ ಇತ್ತುಂಡು ರೋಡ್ ಪೂರ. ಇಜಿನ ಮೂಲು ಪೂರ ಏಪಲ ಬ್ಲಾಕ್ ಉಪ್ಪುಂಡು. ಒಂದು ಪಂಪಲ್ ಬಸ್ ಸ್ಟ್ಯಾಂಡ್ ಅಡೆ ಎತ್ತುಂದುಲ್ಲ ಇಂಕ್ಲು ಇತ್ತೆ ಇಂಕ್ಲು ಕಂಕನಾಡಿದಂಚಿ ಪೋವಂದುಲ್ಲ. ಸೊ ಇತ್ತೆ ಎಂಕ್ಲು ಕಂಕನಾಡಿ ರೀಚ್ ಆಯ ಯಾನಿಕ್ಲೆ ಮೂಲು ತೂಪ ಒಂದುಲ್ಲೆ ಒಂದು ಪ್ರಧಾನ ಮಂತ್ರಿ ಜನೌಷಧಿ ಕೇಂದ್ರ ಆಲ್ಮೋಸ್ಟ್ ಇಂಡಿಯಾಡ್ ಮಾತ ಕಡೆಯಲ್ಲಿ ಉಂಡು. ಅಂಚನೆ ಕುಡ್ಲಾಡ್ಲ ಸುಮಾರು ಕಡೆ ಉಂಡು. ಕಂಕನಾಡಿಡ್ ಒಂಜಿ ಉಂಡು, ಅತ್ತಾವರ್ಡ್ ಒಂಜಿ ಉಂಡು. ಯಾನ್ ದಾಯಂದು ನಿಕ್ಲೆ ತೂಪ ಎಂದು ಪಂಡ ಮೂಲು ಮಸ್ತ್ ಕಮ್ಮಿಗೆ ನಿಕ್ಲೆ ಮೆಡಿಸಿನ್ಸ್ ತಿಕ್ಕೊಂಡು ಕೆಲವು ಕ್ಯಾನ್ಸರ್ ರೋಗ ಬೋಡ ಐನಂಚಿನ ಕೆಲವು ಡಿಸೀಸು ಉಪ್ಪುನಂಚಿನ ಕೆಲವು ಮೆಡಿಸಿನ್ ಮಸ್ತ್ ಕಾಸ್ಟ್ಲಿ ಉಪ್ಪುಂಡು ಬೇತೆ ಮೆಡಿಕಲ್ ಡಿಪೋಂಡ. ಸೊ ಮೂಲು ಕಮ್ಮಿಗೆ ತಿಕ್ಕೊಂಡು ಅಂಚನೆ ಸ್ಯಾನಿಟರಿ ಪ್ಯಾಡ್ಸ್ ಅಂಚನೆ ಮೂಲು ₹1 ಪ್ಯಾಡ್ ಮೂಲ ಕಮ್ಮಿಗೆ ತಿಕ್ಕೊಂಡು ಬಂದು. ಸೊ ಅಂಚನೆ ಕಡೆ ಅನಿಗ್ಲೆ ಒಂದು ತೂಪಾಯ ಒಂದು ಜ್ಯೋತಿ ಬಲ್ಮಠ ಜ್ಯೋತಿ ಬಸ್ಸಿಲ ಅಂಚನೆ ಮಸ್ತ್ ಕಮ್ಮಿ ಆತುಂಡಿತ್ತೆ ಕುಡ್ಲಾಡು. ಡೈಲಿ ಪಂಡ ವೀಕ್ ಡೇಸ್ಡ್ ಬಸ್ಸಸ್ ಚೂರು ಬಲಿಪುಂಡು. ವೀಕೆಂಡ್ ಆಂಡ್ ಇಜಿ ಜನಕ್ಲೆ ಪೂರ ರಜೆ ಉಂಡು ಪಂಡ ಬಸ್ ಮಸ್ತ್ ಕಮ್ಮಿ. ಇಜಿನ ಇಂಕ್ಲೆ ಸೆಕೆಂಡ್ ಗೋರ ಬಸ್ ತಿಕ್ಕೊಂದಿತ್ತು ಎದುರುಗು ಇಕ್ಲು ತೂಂದು ತುಪ್ಪರು. ಬಟ್ ಇತ್ತೆ ಒಂಜಿ ಬಸ್ ಎದುರು ತಿಕ್ಕೊಂಡತ್ತ ಅಂದೆ ಇತ್ತೆ ಒಂಜಿ ಬಸ್ ಉಂಡು. ಅಂಚೆ ಬಸ್ ಮಸ್ತ್ ಕಮ್ಮಿ ಐತೆ. ಸ್ಯಾಟರ್ಡೆ ಸಂಡೇ ಪಂಡ ಬಸ್ ಟ್ರಿಪ್ಪೇ ಉಪ್ಪುಜಿ. ಇತ್ತೆ ತೂಲೆ ಬರ್ಸ ಉಂತು ದುಂಬ ಇದುಂಡು ಕುಡ್ಲಾಡಿತ್ತೆ ಅಂಚನೆ ಪನಿಯರ್ನೇ ಆಪುಜಿ. 5 ನಿಮಿಷಗೋರ ಬರ್ಸ ಬರ್ಕೊಂಡು 5 ನಿಮಿಷಗೋರ ದೊಂಬು ಬರ್ಕೊಂಡು. ಸೊ ಇತ್ತೆ ದೊಂಬತ್ತಿನ ಹಿಡ್ದವರ ಶಾಪಿಂಗಿಗೆ ಒಂಚೂರು ಉಪಕಾರ ಆಂಡ್ ತೂಲೆ ರೋಡ್ ಫುಲ್ ಖಾಲಿ ಉಂಡು. ಒಂದು ಹಂಪನಕಟ್ಟೆ ರೀಚ್ ಆಗುದಿಲ್ಲ ಎಂಕ್ಲು ಮಿಲಾಗ್ರಿಸ್ ಆದ ಹಂಪನಕಟ್ಟ. ಇದಿಂದ ವೀಕೆಂಡ್ಸ್ ಗೊತ್ತುಂಡತ್ತೆ ಎಂಚ ಉಪ್ಪುಂಡು ಕುಡ್ಲ. ಇತ್ತೆ ಅಂತೂ ಫುಲ್ ಖಾಲಿ ಆತುಂಡು ಕುಡ್ಲ. ಮೋಸ್ಟ್ಲಿ ಜನಕ್ಲಿಗೆ ನನಲ ಐತ ಪೋಡಿಗೆ ಉಂಡು ತೋಜುಂಡು ಉಪ್ಪುಂಡು ಪೋಡಿಗೆ ಉಪ್ಪುಂಡು. ಬಟ್ ಮಾತಾ ಕಡೆಲ್ಲ ಪ್ರಿಕಾಷನರಿ ಮೆಷರ್ಸ್ ದೆತ್ತೋನ್ ಬೇರೆ. ಒಂದು ಲೆಫ್ಟ್ ಸೈಡಿಗೆ ನಿಕ್ಲು ತೂವೊಂದುಲ್ಲಾರು ಒಂದು ವೆನ್ಲಾಕ್ ಹಾಸ್ಪಿಟಲ್ ನಿಕ್ಲಿಗೆ ತೂಪವೆ ಎಂಕ್ಲ ಕುಡ್ಲದ ಕೋವಿಡ್ ಹಾಸ್ಪಿಟಲ್. ಇತ್ತೆ ಮಾತ ಕಡೆಲ್ಲ ಕೊರೋನಾ ಸೆಂಟರ್ಸ್ ಓಪನ್ ಆಗ್ತುಂಡು. ಬಟ್ ಫಸ್ಟ್ ಕೋವಿಡ್ ಹಾಸ್ಪಿಟಲ್ ಅಂದಿತ್ತೀನಿ ವೆನ್ಲಾಕ್ ಹಾಸ್ಪಿಟಲ್. ಅಂಚನೆ ಒಂದು ವಾಲ್ ಪೇಂಟಿಂಗ್ಸ್ ಒಂಚೂರು ಇತ್ತೆ. ಬಸ್ಸಾಗ ಪೂರ ಗಲೀಜು ಆಗ್ತುಂಡು ಜನಕ್ಕೆ ಶೋಕ್ ಇತ್ತು ಒಂದು ಇಂಕೆಲ್ಲ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಹಂಪನಕಟ್ಟ ಪೂರ ಒಂದು ಎಂಕುಲು ಪೂರ ಕೆಂಪು ಕೋಟೆ ಅಂತ ಪನ್ಪುನು. ಸೊ ಇತ್ತೆ ಎಂಕುಲು ಯೂನಿವರ್ಸಿಟಿ ಕರೀದು ಎದುರು ಪೋವಂದುಲ್ಲ ಒಂದು ಎಂಕಲ್ನ ಕ್ಲಾಕ್ ಟವರ್ ಇತ್ತೆ ಪೊಸತ್ ಬಿಲ್ಡ್ ಆತೀನಿ ಕುಡ್ಲಾಡ್. ಸೊ ಇತ್ತೆ ಟೈಮ್ ಕರೆಕ್ಟ್ ಅದು 4:20 ಆಯ್ತು ನೈಟ್.
ಇನಿ ಇಂಡಿಪೆಂಡೆನ್ಸ್ ಡೇ ಐನೇರ್ದವರ ಮೂಲು ಸಿಟಿ ಟುಪ್ಪುನಂಚಿನ ಮಾತ ಅಂಗಡಿಡ್ಲ ಫ್ಲ್ಯಾಗ್ ಮಾತ ಕಟ್ಟದು ಶೋಕ್ ಮಲ್ತಿತ್ತೇರು ಎದುರುಡೆ ಅನಿಕ್ಲು ಬಸ್ ತುಪ್ಪಾವೆ ತುಲೆ ಪೂರ ಕೇಸರಿ ಬಿಳಿ ಹಸಿರು ಪುಗ್ಗೆ ಕಟ್ಟದು ಬಕ ರಿಬ್ಬನ್ಸ್ ಕಟ್ಟದು ಫ್ಲ್ಯಾಗ್ ಬಕ ರಿಕ್ಷಾ ಸ್ಟ್ಯಾಂಡರ್ಡ್ ಮಾತ ಕಡೆಲ್ಲ ಇನ್ನು ಡೆಕೋರೇಟ್ ಮಾಡ್ತಿತ್ತೇರು. ಯೂಶ್ವಲಿ ಇಂಡಿಪೆಂಡೆನ್ಸ್ ಡೇ ಪಂಡ ಮಾತ ಸ್ಕೂಲ್ಡ್ ಪೂರ ಗೌಜಿ ಉಪ್ಪುಂಡು. ಸೊ ಈ ಸರ್ತಿ ಅವು ದಾಲ ಇಜ್ಜಿ ಅಂಚೆನ ಕಾರಣ ಮುಂದನೇ ತೂದು ಈಗಲೂ ಎಂಜಾಯ್ ಮಾಡ್ಕೊಡತ್ತೆ ಸ್ವಾತಂತ್ರ್ಯೋತ್ಸವ ದಿನಾನು. ಈವನ್ ಮಾತ ಈ ಡ್ರೆಸ್ ಅಂಗಡಿ ಪೂರ ಕುರ್ತಾ ಬಕ ಟೀ ಶರ್ಟ್ ಮಾತ ಅಂಗಡಿಡ್ಲ ಅಂಚನೆ ಅಕುಲಿನಿ ಇಂಡಿಪೆಂಡೆನ್ಸ್ ಡೇ ಯಾಕನೆ ಬಂಡ ಆರೆಂಜ್ ವೈಟ್ ಬ್ಲೂ ಗ್ರೀನ್ ಇಂಚನೇ ಡಿಸೈನ್ ಮಲ್ತಿತ್ತೇರು. ಮಸ್ತ್ ಇನ್ನೋವೇಟಿವ್ ಆಗಿ ಮಲ್ತಿತ್ತೇರು ತುಲೆ ಮಾತ ಕಡೆಲ್ಲ ಫ್ಲ್ಯಾಗ್ಸ್ ಉಂಡಿನಿ. ಸೊ ಇತ್ತೆ ಎಂಕ್ಲು ಕಾರ್ ಪಾರ್ಕ್ ಮನ್ಪೆರೆ ರೀಚ್ ಪೋಂಡುಲ್ಲ. ಸೊ ಬಸ್ಸೆಲ್ಲ ಉಂತುದುಂಡು ಅಂಚಂಗಾಣ ಬೇಗ ಶಾಪಿಂಗ್ ಮಲ್ತದು ಪೋಯಿ ಬಂದು ಒಂದು SL ಜುವೆಲ್ಲರ್ಸ್ ಮೂಲು ಪಾರ್ಕಿಂಗ್ ಲಾಟ್ ಮೂಲೆ ಕಾರ್ ಪಾರ್ಕಿಂಗ್ ಮನ್ಪೆರೆ ಒಬ್ಬನು ಕುಡ್ಲಾಡ್ ಜಾಸ್ತಿ ಮಾತ್ರ ಮೂಲೆ ಮನ್ಪುನು. ಮೂಲ ಅಂಚನೆ ಕೊರೋನಾಡು ದುಂಬು ಏತ್ ತಿಂಡಿದ ಅಂಗಡಿ ಇತ್ತು ಚೈನೀಸ್ ನೂಡಲ್ಸ್ ಅವು ಒಂದು ಬಂದು ಬೇತೆ ಬೇತೆ ನಮ್ಮ ಕುಡ್ಲದ ಕುಲತ್ತಾನು ಬೇತೆ ಬೇತೆ ಕಡೆ ಹಿಡಿದು ಬತ್ತು ಮೂಲು ಸೇಲ್ ಆವಂದಿತ್ತು. ಇತ್ತೆ ಹೂಲ ಇಜ್ಜಿ ಖಾಲಿ ಒಂದು ಇಡ್ಲಿ ದೋಸೆ ಅವು ಲೋಕಲ್ ಉಪ್ಪು ನಲ್ಪ ಅವು ಮಾತ್ರ ಉಪ್ಪು ತೋಜಿನ ಮೂಲು. ಸೊ ಇತ್ತೆ ಇಂಕ್ಲು ಸ್ಟೇಷನರಿ ಪೋಯ ಬಂಡೆ ನಮ್ಮ ಮೆಗ್ದಿಗೆ ಒಂಚೂರು ಐಟಮ್ಸ್ ಅವಡಂಡ ಲೈಕ್ ಸ್ಕೂಲ್ ಸ್ಟಾರ್ಟ್ ಆಯ್ತು. ಸೊ ದಾದಪುರ ದೆತ್ತೊಂಡೆ ಬಂದು ಅನ್ನಿಕ್ಲೆಗೆ ಇಲ್ಲ ಪೋತು ಉಪಾವೆ. ಬಟ್ ಐತೆ ಸ್ಟೇಷ್ನರಿ ಜನನೇ ಎತ್ತಿಜಿ ಏರ್ಲ ಖಾಲಿ ಎಂಕುಲು ಮಾತ್ರ ಎತ್ತೀನಿ. ಸೊ ಅವಳು ಒಂಚೂರು ಐಟಮ್ಸ್ ತೆತ್ತೊನ್ನ ಬಕ್ಕ ಎಂಕುಲು ಮಾರ್ಕೆಟ್ ಜುಲೈ ಪೋಯ ಮೂಲು ಬಸ್ಸ ಬತ್ತು ಒಂಚೂರು ಗಲೀಜ್ ಆತುಂಡು ಅಂಚನೆ ಪೂ ಮಾತ ಮಾರೋನುಲ್ಲೇರು ಮೂಲು ಒಂಚೂರು ಕಮ್ಮಿ ದುಂಬು ಮಾತ ಮಸ್ತಿತ್ತು ಲೈನಡ್. ಸೊ ಜನೆಲ್ಲ ಕಮ್ಮಿ ಉಂಡು ಕಂಪ್ಯಾರಿಟಿವ್ಲಿ, ಬಸ್ಸಸ್ಲ ಕಮ್ಮಿ ಉಂಡು. ಸೊ ಬಸ್ಸ ಪೂರ ಉಂತಿನೇ ಇದ್ದವರ ಒಂಚೂರು ಎಂಕ್ಲಿಗೆ ಸುಲಭ ಅಂಡು ಕೊಡೆ ಇಜ್ಜಂದೆ ಹೋದು ಬರ್ಯಾರೆ. ಇದನ್ನ ವೀಕೆಂಡ್ ಪಂಡ ಮೂಲು ಎಡ್ಡೆ ಜನ ಹೊಯ್ತೊಂದಿದ್ದೇರು ಮೂಲು ತುಲೆ ಪೂರ ಇಂಡಿಪೆಂಡೆನ್ಸ್ ಡೇಗೆ ಡೆಕೋರೇಟ್ ಮಾಡ್ತಿದ್ದೇರು. ಈ ಸರ್ತಿ ಭಾರಿ ಕಮ್ಮಿ ಜನ. ಸೊ ಕೆಲವು ಪರ್ಚೇಸ್ ಮಲ್ಪೆರಿಂದ ಇತ್ತಿಜ್ಜದಲ್ಲ ಬಟ್ ಸುಮಾರು ದಿನ ಅಂಡತ್ತ ಮಾರ್ಕೆಟ್ ಪೋವಂದೆ ಅಂಚ ಪೋದು ಬತ್ತ. ಸೊ ದಾದಪುರ ದೆತ್ತೊಂಡೆ ಯಾನು ಪಂದು ನಿಕ್ಲೆಗೆ ಯಾನು ಇಲ್ಲ ರೀಚ್ ಆಯ್ನ ಬಕ್ಕ ನಿಕ್ಲೆ ತೂಪಾವೆ ಬರ್ಸಲ ಬರಿಯರಾದು. ಸೊ ಆಯ್ನತ್ ಬೇಗ ಇಲ್ಲ ರೀಚ್ ಆವಡ್ಪಿರ. ಸೊ ಪೋಯಿನ ಬಕ್ಕ ಯಾನು ನಿಕ್ಲೆಗೆ ತೂಪಾವೆ. ಓಕೆ ಇಂಕ್ಲಿತ್ತು ಇಲ್ಲ ರೀಚ್ ಆತ. ಸೊ ಏನು ಮಂಡೆ ನಮ್ಮ ಎಗ್ದಿಗೆ ಸ್ಟೇಷನರಿ ಇರಿತ್ತೊಂಡು ಬಂದು ಅಂಚಾಲೆಗೆ ಒಂದು ಡ್ರಾಯಿಂಗ್ ಬುಕ್ ತೆತ್ತೊಂಡೆ. ಅಂಚನೆ ಅಲ್ಲಿ ಗ್ಲಾಸ್ ಪೇಂಟಿಂಗ್ ಪೂರ ಮನ್ಪುವಲ್ ಬಕ ಅಲ್ಲಿ ಎಡ್ಡೆ ಆರ್ಟಿಸ್ಟ್ ಡ್ರಾಯಿಂಗ್ ಬಕ ಕ್ರಾಫ್ಟ್ ರಡ್ಲ ಎಡ್ಡೆ ಮನ್ಪುವಲ್. ಸೊ ಗ್ಲಾಸ್ ಪೇಂಟಿಂಗ್ ಬೋರ್ಡ್ అయినా ಗ್ಲಾಸ್ ಲೈನರ್ಸ್ ಮಾರ್ಕರ್ ಬಕ ಪೆನ್ಸಿಲ್ ಪೇಂಟ್ ಬ್ರಷ್ ಶಾರ್ಪನ್ಸ್ ಪೂರ ತೆತ್ತೊಂಡಲ್ಲ ಎಂಚಿನ ಬೋರ್ಡ್ ಅಂಚನೆ ಏನು ಪಂಡೆ ಅಲ್ಲಿ ಎಡ್ಡೆ ಆರ್ಟ್ ವರ್ಕ್ ಮನ್ಪೊಲ್ ಒಂದು ಪ್ರೀವಿಯಸ್ ಕೆಲವು ಬ್ಲಾಗಿಡ್ಲೆ ಅಂತ ತೂಪದಿತ್ತೆ ಅಲ್ಲ ಕೆಲವು ಆರ್ಟಿಸ್ಟಿಕ್ ವರ್ಕ್ ಮಾತ. ಸೊ ಇತ್ತೆ ಇನ್ಸ್ಟಾಗ್ರಾಮಡ್ ಆರ್ಟ್ ಆ್ಯಂಡ್ ಕ್ರಾಫ್ಟಿಯೋ ಪಂದು ಒಂಜಿ ಅಕೌಂಟ್ ಉಂಡು ಅಲ್ನ. ಸೊ ಆಯ್ತ ಲಿಂಕ್ ನೀ ಏನು ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ ಖಂಡಿತವಾದ್ಲ ನಿಕ್ಲು ಐಕ್ ಪೋದು ಫಾಲೋ ಮನ್ಪೊಲಿ ಅಲ್ನ ಅಕೌಂಟ್ ತೂದು ಅಲ್ಲ ಪಿಕ್ಚರ್ಸ್ ಬಕ್ಕ ಕ್ರಾಫ್ಟ್ಸ್ ನಿಕ್ಲೆಗೆ ಇಷ್ಟ ಅಂಡ ಖಂಡಿತವಾದ್ಲ ಅಲ್ಲೇನು ಫಾಲೋ ಮನ್ಪೊಲಿ. ಒಂದು ಅಲ್ದೆತ್ತೋ ಯೂಸ್ ಮನ್ಪುನ ಅಂಚನ ಏರನ್ನ ಗ್ಲಾಸ್ ಪೇಂಟಿಂಗ್ ಮನ್ಪುನಕ್ಲಿತ್ತನ ಖಂಡಿತ ನಿಕ್ಲು ಫೆವಿಕ್ರಿಲ್ ಗ್ಲಾಸ್ ಕಲರ್ ಸೆಡ್ ಉಂಡು ಅವೇನು ಯೂಸ್ ಮನ್ಪೊಲಿ. ಒಂದು ವರ್ತ್ಲ ಕಾಸ್ಟ್ ಕಮ್ಮಿ ಅಂಚನೆ ಎಡ್ಡೆ ಉಂಡ್ಲ ನೈಟ್ 10 ಕಲರ್ಸ್ ಉಪ್ಪುನ ಉದೆತ್ತೊಂದಲ್ಲ ಅಲ್ಲ ಅಂಚನೆ ಐಟ್ ಒಂದು ಲೈನರ್ ಉಂಡು. ಗ್ಲಾಸ್ ಪೇಂಟಿಂಗ್ ಪಂಡ OHP ಶೀಟ್ಸ್ ಯೂಸ್ ಮಂತು ಪೇಂಟ್ ಮನ್ಪುನು ಐಟ್ ಲೈನರ್ ಯೂಸ್ ಮಂತು ಡ್ರಾಯಿಂಗ್ ಮಂತದು ಇಂಚ ಎಲ್ಲಿಯ ಬಾಟಲ್ ಪೇಂಟ್ ಬರ್ಪುನು. ಸೊ ಅವೇನು ಯೂಸ್ ಮಂತು ಡ್ರಾಯಿಂಗ್ ಮನ್ಪುನಾಲ್. ಸೊ ಎಂಕ್ ನಿಜವಾದ್ಲ ಪೇಂಟಿಂಗ್ ಬರ್ಪುಜಿ ಬಟ್ ಆಲ್ ಎಡ್ಡೆ ಹುಷಾರುಲ್ಲ ಅಲ್ಲಿ ನೆಟ್. ಸೊ ಅಂಚನ ಕಾರಣ ಅಲ್ಲಿಗೆ ಬೋಡಾಯಿನ ಲೆಕ್ಕ ಅಲ್ದೆತ್ತೊಂಡಲ್ಲ ಇಂಚ ಬೋಡಾಂಚ ಖಂಡಿತವಾದ ನಿಕ್ಲು ಇನ್ಸ್ಟಾಗ್ರಾಮ್ ಪೋದು ಐನ ತೂಲಿ ಅಲ್ನ ಆರ್ಟ್ಸನ್ನ ಏನಾಯ್ತು ಅಪ್ಲೋಡ್ ಮಾಡ್ತಿದ್ದೆ ಕೆಲವು ಅಲ್ನ ಡ್ರಾಯಿಂಗ್ ಪೂರ. ಸೊ ಬಕ ಅಲ್ಲಿಗೆ ಸ್ಕೂಲ್ ಸ್ಟಾರ್ಟ್ ಆತುಂಡು ಆಟ ಆಪುಂಡು ಬಂತೇರು ಇವಾಗ ಸ್ಕೂಲಡ್ ಬುಕ್ಸ್ ಕೊಡ್ದಿತ್ತೇರು ಐಕ್ ಬೋಡಾಗಿ ಬೈಂಡ್ ಶೀಟ್ಸ್ ತೆತ್ತೊಂಡು ಸ್ಕೂಲಡ್ ಕೊಡ್ದಿತ್ತೇರು ಒಂಚೂರು ಎಕ್ಸ್ಟ್ರಾ ಬೋರ್ಡ್ ಇತ್ತು ಐಕ್ ಬೈಂಡ್ ಶೀಟ್ಸ್ಲ ತೆತ್ತೊಂಡ. ಅಂಚನೆ ಇಂಕುಲ್ ಮಾರ್ಕೆಟ್ ಜುಲೈ ಪೋದಿತ್ತ ದಾಲ ದೆತ್ತೋನೇ ಇತ್ತಿಜಿ ಬಟ್ ಗೌರಿ ಪರ್ಬ ಬಕ ಚೌತಿ ಕೈತಲ್ ಬರೋಂದುಂಡು. ಸೊ ಅಂಚನ ಕಾರಣ ಕಪ್ಪು ಕಾಜಿ ತೆತ್ತೊಂಡ ಎಂಕ್ಲೆನ ಮೆಗ್ದಿಗ್ಲ ಇಷ್ಟ ಮಸ್ತ್ ಪಾಡ್ನು ಮಾತ ಕುಡ್ಲಡ್ಗೆ ಕಪ್ಪು ಕಾಜಿ ಜಾಸ್ತಿ ಯೂಸ್ ಮನ್ಪುನು. ಸೊ ಇತ್ತೆ ದೆತ್ತೊಂಡು ಒಂಚೂರು ಎಡ್ಡೆ ಪುಡ ಒಂದಿನ ಮತ್ತೆ ತಿಕ್ಕೊಂಡು ದೆತ್ತೊಂಡ ಅಂಚ ತುಲೆ ಇತ್ತೆ ಫುಲ್ ಸೆಟ್ ಮಂತದಲ್ಲ ಅಲ್ನ
ಸ್ಟೇಷ್ನರಿ ಐಟಮ್ಸ್ನ ಪೆನ್ ಸ್ಟ್ಯಾಂಡರ್ಡು ಬಾರಿ ಶೋಕ ನೀಟಾಗಿ ಡಿಸೈನ್ ಮಂದಿತ್ತಲ್ಲ ಅಲೆಗಂತೂ ಫುಲ್ ಖುಷಿ ಆತುಂಡು ದಾಯಪಂಡೊಂದು ಫುಲ್ ಕಂಪ್ಲೀಟ್ ಆತುಂಡು ಫಿಲ್ ಆತುಂಡು ಪಂದು ಅಂಚನೆ ನಾನು ಫ್ಲಿಪ್ಕಾರ್ಟ್ಡು ಒಂದು ಐಟಮ್ನ ಆರ್ಡ್ರ್ ಮಾಡ್ತಿದ್ದೆ ಅವಳ ಇನಿ ಬರ್ತಿತ್ತು ಇಲ್ಲಾಗ ಅವೆಲ್ಲ ನಿಕ್ಲಿಗೆ ಒಂದುವೇ ಬ್ಲಾಗ್ಡು ತುಪ್ಪವೆ ಮುರಾಣಿ ನಾನು ಒಂದು ಆರ್ಡ್ರ್ ಮಾಡ್ತೀನಿ ಒಂದು ಫ್ರಿಜ್ ಮ್ಯಾಟ್ ಬೊಕ ಫ್ರಿಜ್ ಕವರ್ಲು ಉಂಡು 160 ರುಪೀಸ್ಗೆ ಇತ್ತು ಫ್ಲಿಪ್ಕಾರ್ಟಡ್ ಒಂದು ಇಂಚತ್ತೂಲೆ ಫ್ರಿಜ್ ಪೂರ ಹಾಳಾಯರ ಬಲ್ಲಿ ಬಕ್ಕ ಗುತ್ತುದು ಪೋಪುಂಡು ಗಲೀಜು ಹಾಕೊಂಡು ಪನ್ನಾಗ ಈ ಮ್ಯಾಟ್ ಯೂಸ್ ಮಾಡ್ಕೊಳ್ಳಿ ಎಂಕ್ಲ ಗೊತ್ತಿತ್ತಿಜಿ ದೆತ್ತೊಂದು ಬಕ್ಕ ಇತ್ತ ಎಡ್ಡೆ ಯೂಸ್ ಆವೊಂದು ಒಂದು ಶೋಕುಂಡು 160 ರುಪೀಸ್ ಖಾಲಿ ಮ್ಯಾಟ್ ದೆತ್ತೊಂಡ 96 ಅಂಚೆ ಇತ್ತುಂಡು ಸೊ ಇಂಕೊಂದು 160 ರುಪೀಸ್ ಎಡೆ ಜನಕ 200 ಆಂಡ್ ಸೊ ಇದು ಏನು ಇನ್ನಿತ ವೀಡಿಯೋ ನಿಕ್ಲೆ ಮಾತಾಡೋಗ್ಲಿ ಇಷ್ಟ ಅನ್ನಂದೇನಿವೆ ಇಷ್ಟ ಅಂದ ಖಂಡಿತ ಲೈಕ್ ಬಾಗ ಕಮೆಂಟ್ ಮಾಡ್ಪುಲೆ ಕುಡಂಜಿ ಬ್ಲಾಗ್ ಕೊಡೋರ ನಿಕ್ಲೆ ಎದುರು ಬರ್ಪೆ ಅಡೆ ಮುಟ್ಟ ಮಾತಾಡೋಗ್ಲ ಬಾಯ್.